ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಕೋಡದ ವೀಡಿಯೋ ನಾನು ಕಂಟಿನ್ಯೂ ಮಲ್ತೊಂದುಲ್ಲ. ಕೋಡದ ವೀಡಿಯೋ ನಿಕಲು ತುಂಬ ಇರ್ತಾನೆ ಸಿದಾಡ್ ನಾಡೆ ಮುಟ್ಟ ವೀಡಿಯೋ ತೂತಾರು ನಿಕಲು ಐದು ಪಕ್ಕದ ವೀಡಿಯೋ ನಾನು ಇನ್ನು ಕಂಟಿನ್ಯೂ ಮಲ್ತೊಂದುಲ್ಲ. ದಾದ ಪಂಡ ಈ ವಿಡಿಯೋಡು ಸ್ಪೆಷಲ್ ಉಂಡು ಕೋಡ ಇಂಕ್ ಮದತ್ ಪೋಂಡು ಪಂಡ ಅತ್ತೊಂದು ಅಲ್ಪರು ಸಿದಾಡ್ ನಗಲು ಪಂಡ್ರೆ ಮದತ್ ಪೋತುಂಡು. ದಾದ ಪಂಡ ಯಾನ್ ಎಣ್ಣೆ ಇಲ್ಲದಕ್ಲೆ ಸರ್ಪ್ರೈಸ್ ಕೊರೊಂದಿಲ್ಲ. ಯಾನ್ ಬರ್ಪುನ ಎಣ್ಣೆ ಇಲ್ಲದಕ್ಲೆ ಏರೆಗ್ಲ ಗೊತ್ತಿದ್ದಿ ಯಾನ್ ಊರು ಬರೋಂದಿಲ್ಲ ಬಂದು ಮಸ್ತ್ ಟೈಮ್ ಉಡ್ಬೇಕು. ಎನ್ನೆಲ್ಲದಕ್ಕೆ ಏನೊಂದಿತ್ತೇರು ರಜೆ ತಿಕ್ಕಿನವ್ರು ಮಾತ್ರ ಎಲ್ಲ ಬರೋಂದಿಲ್ಲೇರು. ಈ ಬರ್ಪು ಜನ ಬೊಂಬಾಯಿರ್ದು ಒಂದು 10 ದಿನ ಕಂಡಲ್ಲ ಬಾಲ ಅಂದು ಯಾನ್ ಬಾಲೆ ರಜೆ ತಿಕ್ಕಿಜ್ಜಿ ಅದ್ದಂಡ ಸ್ಕೂಲ್ ಉಂಡು ಅಂಚ ಇಂಚ ಅಂದು ಅಕ್ಲೆ ಪನೊಂದಿತ್ತೆ. ಎಟ್ಲೀಸ್ಟ್ ಒಂದು ದಿನ ಕಂಡಲ್ಲ ಬತ್ತು ಪೋ ಬಾಲೆಗ್ಲ ಖುಷಿ ಆಪುನ ಪನೊಂದಿತ್ತೇರು. ತೂಕ ದಾದಾಪುಂಡು ಪನೊಂದಿತ್ತೆ ದಯಪಂಡ ಎನ್ನ ಟಿಕೆಟ್ ಬೇಗನೆ ಆದಿತ್ತೇನು ಬೇಗನೆ ಎನ್ನ ಕನ್ಫರ್ಮ್ ಟಿಕೆಟ್ ಮಲ್ತಿದ್ದಿತ್ತೆ ಇಂಕುಲು ಆಂಡ್ ನಾನು ಪಂದಿತ್ತೇಜಿ ಸರ್ಪ್ರೈಸ್ ಕೊತ್ತಂದು ಎನ್ನ ಇಲ್ಲದಕ್ಲೆಗ್ಲ ಸರ್ಪ್ರೈಸ್ ಉಂಡು ನಿಕ್ಲೆಗ್ಲ ಸರ್ಪ್ರೈಸ್ ದಯಪಂಡ ಮಸ್ತ್ ಜನಕ್ಕೆ ಏನೊಂದಿದ್ದಾರೆ ಏಪ ಇರ್ಬೂರುಗು ರಜೆ ತಿಕ್ಕನತ್ತ ಬಾಲೆಗೆ ಬರ್ಪುಜಾರ ಪಂದ ಯಾನು ನೆಕ್ಕೋಸ್ಕರ ಏನು ಪಂತೇಜಿ ಯಾನು ಅಲ್ಪ ಕಮೆಂಟ್ ಮಾಡ್ತೇನೆ ನಾನು ಇಲ್ಲದಕ್ಲೆ ಗೊತ್ತಾಪು ನಾನು ಊರಿಗೆ ಏಪ ಬರ್ಬೇಕಂದು ಅದಕ್ಕೋಸ್ಕರ ಕಮೆಂಟ್ ಮಾಡಿ ಇರ್ತೀಜಿ ಸರ್ಪ್ರೈಸ್ ಕೊಟ್ಟು ನನಗೆ ಖುಷಿ ಆಪುಂಡು ದಯಪಂಡ ನಮ್ಮ ಪಪ್ಪ ನಮ್ಮ ಖುಷಿ ತೂವರೇನೆ ಮಸ್ತ್ ಖುಷಿ ಆಪುಂಡು. ಬೊಕ್ಕ ಏನಾದ್ರು ಏತಾಪುನ ಆತೆ ಅನ್ನು ವೀಡಿಯೋ ಮಲ್ತಿದೆ ದಾದ ಪಂಡ ಎಂಕೆ ಅಂಚ ಒಂದಿತ್ತು ಯಾನೇ ಏಪ ಎನ್ನ ಇಲ್ಲದು ಲೈಫ್ ಹೋಯ್ಜಿ ಏಪೋರ ಜಾಲಿ ಹಿಡಿಕ ತಿರ್ಗಿಜ್ಜಿಂದು ಐತೆ ಒಂದು ವೀಡಿಯೋಲ ಮಲ್ಕೊಡು ಬಂಡ ಅಂಚ ಬಂಗ ಆಪುನ ಎನ್ನಡ ಏತಾಪುನ ಆತಿಯಾನು ಪೂರ ವೀಡಿಯೋ ಮಲ್ತಿದೆ. ಬೊಕ್ಕ ಸಾಕಲಾಗಿತ್ತು ನಾತ ಅಂಚ ಬೊಕ್ಕ ಬಲೆ ತೂಂಬರ್ಕ ಸುರುಕು ನಮ್ಮ ಯಾನ್ ಪನ್ಪುನಿರ್ಲ ನಿಖುಲಿ ವೀಡಿಯೋ ತೀಯರ್ನ ನಿಖಿಲಿಗೆ ಖುಷಿ ಆಪುಂಡು. ಎನ್ನ ಇಲ್ಲದಾಕಲಿ ಏನು ಸರಿ ಆಗ್ತು ಮಲ್ದೇರು ಏತು ಖುಷಿ ಆಗ್ತೀನಿ ಏತು ಪೂರ ನೆರಡಕ್ಕೆ ಎಂದೆ ಬಂದೆ ತೂಂಬರ್ಕ ಬೆಲೆ ಅಣ್ಣ ಅಂತ ಇಟ್ಲ ಬಂದ ಅಷ್ಟು ಮಲ್ಕೊಂಡು ಮೂಲು ಎಲ್ಲ ಚಿನಿ ಮಲ್ಲ ಚಿಕ್ಕವರ ಉಲ್ಟ ಸೀದಾ ಆಗ್ತದೆ ಚಿನಿ ಮೇಲೆ ಪ್ರಿಯಕ್ಕ ನಡ್ತಿರುತ್ತೆ ನೀನು ನಮಗೆ ಐಸ್ ಕ್ರೀಮ್ ತಿಂటుండే ಏಟ್ ಐಸ್ ಕ್ರೀಮ್ ತಿಂತಾ ಬೊಕ್ಕ ತಿಂತಾ ತಿಂತಾ ಏನು ನೋಡ್ಕೊಂಡು ಅಂದರೆ ಬರ್ತದೆ ಬೊಕ್ಕ ತಿಂತ ಐಸ್ ಕ್ರೀಮ್ ಅಲ್ಲ ಅವೇ ಗುಡ್ ನೈಟ್ ಬಂದೆ ಮಾತಾಡಿಲ್ಲ ಗುಡ್ ನೈಟ್ ಪೈಸೆ ಪಪ್ಪಡ ಇದೆ ಪಪ್ಪಡ ಪೈಸೆಗೆ ಒಂದು ಐಸ್ ಕ್ರೀಮ್ ಕನಕಾವ ಅವದೇ ಗುಡ್ ನೈಟ್ ಗುಡ್ ನೈಟ್ ಎಲ್ಲ ತಿಗಚ್ಚಿಲೆ ಬಾಯ್. ನೆಕ್ಸ್ಟ್ ಡೇ ವೀಡಿಯೋ ಕಂಟಿನ್ಯೂ ಮಾಡ್ಕೊಂಡಿಲ್ಲ ಮಾತಾಡಿಲ್ಲ ಗುಡ್ ಮಾರ್ನಿಂಗ್ ದಾದ ಬಂಡ ಇದಕ್ಕೆಲ್ಲ ಕುಟುಕಿತ್ತು ಬರ್ತನ ಮೋನ ಪುರ ಅದಕ್ಕೋಡು ದಾದ ಬಂಡಿತ ಉಡುಪಿ ಜಪ್ಪನ ವರ್ಷ ಆಗ್ತದೆ ಪೂಪುರ ದಾಪುರ ಇಟ್ಟಿರುತ್ತೆ ಚಂದ ಕರಪಾರ ಹಚ್ಚಿ ಇದು ಜಟ್ಟಿ ಪಕ್ಕ ನೆಕ್ಸ್ಟ್ ಇಂಗ್ಲೇನ ಮುಲ್ಕಿ ತೆಗೆದು ಬರ್ಕೊಂಡು ಪಂಚಾಯತ್ ಹಬ್ಬಗನೆ ಮೋನ್ ಬೇಕಲ್ಲ ಜಿಯನ್ನು ಎಲ್ಲ ತೆಗೆದು ಚಿನ್ನ ಇದು ಅಂತೆ ಜಿಯಾನು ಗುಡ್ ಬರಬೇಕು ಬೇಗ ಲಗ್ತೀರಿ ಮಣ್ಣಿಡು ಗೊತ್ತಾರೆ ಒಂದು ಬಂಡ ಇದು ಬೇಗ ಲಗ್ತೀನಿ ಪೂರ ಉಡುಪಿಡಿ ಖಾಲಿ ಆಗ್ತದೆ ಅದೇ ಅತ್ತಗಂತ ಒಂದು ಸರಿ ವೀಡಿಯೋ ಅನ್ಪರ ಖಂಡಿತವರಿ ಬಿಕ್ಕಿನಿ ಬಂಡೆ ಈ ಕೋಡದ್ದು ಹಾಕಿದ್ದದೆ ಈಗ ಬತ್ತುಕೊಂತ ನೆಕ್ಸ್ಟ್ ಸ್ಟೇಷನ್ ನೆಟ್ಟೆ ಬರ್ತಾರೆ ಪಿಲ್ಲರ ಅಕ್ಕಲ ಒಂದು ತಿಂಗಳು ಕಾಯದೈತೆ ಅದೇ ಅಂಚಾರಿಗೆ ಬೋರ್ಡ್ ಹಾಕೋದು ಗಾಳಿ ಬೋರ್ಡ್ ಒಂದು ಹೊಸ ಟ್ರೈನಿಗೆ ನಾನು ಫಸ್ಟ್ ಟೈಮ್ ಬರ್ತೀನಿ ಈ ಹೊಸ ಟ್ರೈನಿಗೆ ಉಡುಪಿ ಇದು ಉಡುಪಿ ಸ್ಟೇಷನ್.
ಲಗೇಜ್ ಆಯ್ತು ರಶ್ ಆಗ್ತದೆ ಸೂಟ್ ಕೇಸ್ ಪೂರ ಇದ್ದಷ್ಟು ಶುರುಗುಂಟ చినిమా పోపునా అలా అయిపోయింది జియన్ తులేవులు ఏ జియన్ బర్పుజాని అందు బాయ్ బాయ్ ఓ అన్నా Yerle bir değer bir rent nail mata bir değer de. Ben turuttinendo. Oh. Yaman tepemde durdu. Yaman tepemde durdu. నిన్న ఓని దాదుతున్నా దప్ప దప్పండి అలా పోలు ಇಂಚಾನ್ ಸರ್ಪ್ರೈಸ್ ಆಲಡ್ತಿದ್ವಿಲೆಗೆ ತಂಗಡಿ ಹೊಡ್ತಿ ಪಾಲಿನ ಬುಡ್ದೆ ಹೋಗ್ತಲ್ಲ ಅವಳು ಮ್ಯಾಗಿದೀತೆ ಎಲ್ಲ ఉంది అక్క వీడియోని కంటిన్యూ మల్తొందుల్లే ಸರ್ಪ್ರೈಸ್ ಕೊರ್ನಿ ಎಂಚಾಂಡ್ ನಿಕುಲೆ ಪಲ್ಲೆ ದಾದ ಪಂಡ ಪೂರ ಜನ ಕೊರ ಶಾಕ್ ಆಂಡ್ ರಮ್ಯ ಅಂತೂ ಸುಳು ಕಾಲ ಮಗನ ಪತ್ತೊಂದು ಸೀದಾ ಪೋತೋಲ್ ಪಲ್ಯ ಅವಳು ಎತ್ತೋಲ್ ರಿಕ್ಷೋಡೆ ಪಂಡ ಮಗೆ ಒಂದು ತಿಕ್ಕಿ ಆಯ್ತಾ ಅಂದೆ ಪಪ್ಪಾಗಂತೂ ಶಾಕ್ ಆಡ್ಬೋದು ಒಂದೇ ಕಡೆ ಟುಂತುದು ಇತ್ತೇರು ಅಮ್ಮನ ನೆರಡು ಇತ್ತೇನು ದಾದ ಪಂಡ ನಾನು ಒಟ್ಟಿಗೆ ಬೈತೆ ಅಂದರೆ ಟೆನ್ಷನ್ ಲಾಂಡ್ ಬಕ್ಕ ಪ್ರಿಯಾಕನಕ್ಲೋಟ ಬರ್ತೇನೆ ಬನ್ನಿ ಬಕ್ಕ ಖುಷಿ ಆಂಡ್ ಒಟ್ಟಿಲ್ಲ ಬರೋಲಿ ಅಂಚದ ಅಲೆಜ್ಜಿ ತುಲೆ ಬರ್ತೇನೆ ಈಗ ಬಿನ್ನೇರಿ ಎತ್ತು ಜನ ಒಲ್ಲೆ ತುಲೆ ಒಂದೇ ಜನ ಬರ್ತದೆ ಪೋಯೇರಿಯ ಕಾಡು ಅಕ್ಕನಕ್ಲು ಪುರ ಬತ್ತಿತ್ತೇರು ಅಂಚ ಮುಕ್ಕ ಹರಿನ ಅಕ್ಕನಕ್ಲು ಪೂರ ಒಲ್ಲೇರು ಇಂಕ ಪೂರ ಫ್ಯಾಮಿಲಿ ಒಟ್ಟಿಗೆ ಆಯ್ತಾ ಹಾಯ್ ಪಲ್ಲೆ ಮಾತಾರಲ್ಲ ಅಲ್ಲೇ ಜಿಯ ಅಲ್ಲ ಮೂಲುಲ್ಲೆ ಜಿಯನ್ಗಂತೂ ಮಸ್ತ್ ಖುಷಿ ಪೂರ ಜೋಕ್ಲು ಒಟ್ಟಿಗೆ ಆಯ್ತೈತೆ ಅಂಚ ಬೊಕ್ಕ ಎಕಡೆ ವಿಡಿಯೋ ಕಂಟಿನ್ಯೂ ಮಲ್ಪರ ಆದಿತ್ತಿಜಿ ಸಾಕ್ಲ ಆದಿತ್ತೇನು ಕೊಡೆ ಟ್ರೈನ್ದ ಸರಿ ನಿದ್ರೆಲ್ಲ ಇತ್ತಿಜತೆ ಅಂಚ ಅದು ಬತ್ತನಾಲು ವನಸ್ ಮಲ್ತದ ಜೇತದನು ಬೈಯಡೆ ಲಕ್ಕಿನಿ ಅನ್ನ ಜಿ ಅನ್ನ ಅಂಚ ಇಷ್ಟ ವಿಡಿಯೋನ ಕಂಟಿನ್ಯೂ ಮಲ್ತೊಂದಿಲ್ಲ
ಪೂರ ಗೊಬ್ಬುನ ರಾಸಿ ಬೀಳ್ತೇನೆ ಎಂಕ್ಲೇನು ಇಲ್ಲ ಜಾಗ ಇಜ್ಜಿತ್ತೆ ಅಂಚ ಆಗ್ತೇನೆ ಗೊಬ್ಬುನ ಪೂರ ರಾಸಿಡು ನನದಕ್ಕ ಎಲ್ಲ ಹಂಚಿಂದು ಒರಿ ಬರ್ಪೇರು ದೊಡ್ಡಮ್ಮನ ಜೋಕುಲ ಆವಾಡು ಆಂಟಿ ನಾಕಲ ಇಂಚ ಬರ್ಪುನಕ ಪೂರ ಒರಿ ನನ್ನ ಬರ್ಪೇರು ತೂಕ ಏರ್ಲ ವಿಡಿಯೋ ಬರ್ಪೇರು ನಿಂತೆ ನಾನು ಅಕ್ಕಲೊಟ್ಟಿಲ್ಲ ವಿಡಿಯೋ ಮತ್ತೆ ನಿಕ್ಲಿಗೆ ಎಂಚ ಅಂತ ಕಮೆಂಟ್ ಮಲ್ತು ಬನ್ನಿ ನಾನು ಸರ್ಪ್ರೈಸ್ ಕೊಡ್ನಿ ಎಂಚ ಅಂಡು ಎಂಕಂತ ಮಸ್ತ್ ಖುಷಿ ಅಂಡ್ ಎಂಕ ಅಪ್ಪಗೆ ಏನ ಪಾತಿರಡು ಒಂದು ಲಾಯ್ಜಿ ಬೊಕ್ಕೆ ನಾನು ಒರೆಯಪ್ಪ ಇಲ್ಲದಲ್ಲೇ ಬತ್ತಿದ್ದು ಪೊಗ್ಗಿಜಿಲ್ಲ ಒಂದಿತ್ತಂಡು ದಾದ ಪಣ್ಣ ಸಾಕಲಾದಿತ್ತನ ತೈಕೋಸ್ಕರ ಅಂಚ ಸರ್ಪ್ರೈಸ್ ಎಂಚ ಅಂಡ್ ಅಕ್ಕ ಎಂಚ ಅಂಡ್ ಸರ್ಪ್ರೈಸ್ ಅದಕ್ಕೆ ಏನ ಮಾತೇರ್ವಿ ಎಂಚ ಖುಷಿ ಅಣ್ಣ ಎಂಬತ್ತನ ಪನಂದೆ ರಡ್ಡು ನೆರಿಯೇರು ಬತ್ತಿ ಕೂಡ್ಲ ರಡ್ಡು ಮಾತೇರ್ನಲ್ಲ ಕೈರು ನೆರಡೆಗೆ ಉಂಡು ಪನಂದೆ ವೈದ ಅಂಡ್ ಪೊಪ್ಪ ಎಂಚ ಅಂಡ್ ಸೊ ಕಣಿ ಅಂಚ ಬೊಕ್ಕ ಜಿಯಾನ ಓಲ್ ಗೊಬ್ಬನಿಲ್ಲ ಬಿಸಿ ಇಲ್ಲೇ ಅಂಚ ಅಮ್ಮ ಸರ್ಪ್ರೈಸ್ ಎಂಚ ಅಂಡಿ ಭಾರಿ ಖುಷಿ ಆಣಿ ನಾನು ಬರ್ತಿ ವರ್ಷ ಪರ್ಪೆ ಬಂದಿತ್ತೆ ಅಂಚ ಭಾರಿ ಖುಷಿ ಆನಕ್ಲೆಗ ಅಂಚ ಆ ಫ್ರೆಂಡ್ಸ್ ನನ್ನ ನಿಕ್ಲೆಗೆ ಎಲ್ಲ ಫ್ಯಾಮಿಲಿ ಜೊಟ್ಟು ಒಂದೇ ಟೈಮ್ಗೆ ವೀಡಿಯೋ ತಿಕ್ಕೊಂಡು ಮಸ್ತ್ ಜನ ಪಕ್ಕೇನಂದಿದ್ದಾರೆ ಏಪ ಇರು ಊರು ಹೋಗ್ಕೊಂಡು ಏಪ ಇರು ಊರು ಪಾರ ಅಂದು ಫೈನಲಿ ನಾನು ಊರು ಬತ್ತೆ ಮಸ್ತ್ ಖುಷಿ ಆಂಡು ನನ್ನ ಪೂರ ಜನ ತೊಟ್ಟಿಗೆ ವೀಡಿಯೋ ಮಲ್ಪೇನ್ ಬೊಕ್ಕ ಇನ್ನಿತ ಎಲ್ಲಿಯ ವೀಡಿಯೋ ನೀಡಿಗೆ ಏನು ಮಲ್ಪೇನ್ ನೆಕ್ಸ್ಟ್ ವೀಡಿಯೋ ತಿಕ್ವೆ ಪೂರ ಸೌಂಡ್ ಕೇನೊಂದು ಕೇಳೊಂದು ಇಕ್ಕು ನಿಕ್ಲೆಗೆ ಅಂಚ ಮಾತೇರೆಗ್ಲ ಬಾಯ್ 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 ಬಲ್ಲೆ ಇದೇನು ಸೌಂಡ್ ನಿಕ್ಲೇಡ ಜಿಯಮಲ್ಲಿ ಬಾಯ್ ಅಲ್ಲೇ ರೆಡಿ 1 2 3 ಅಲ್ಲೇ